ಸಾಧಾರಣ 1980 ಇಸವಿಡು ಡಾಕ್ಟರ್ ಎಸ್.ಆರ್. ರಾವ್ ಪನ್ಪಿನಾರು ಮರೀನ್ ಆರ್ಕಿಯಾಲಜಿಕಲ್ ಸರ್ವೆ ಟೀಮ್ ದೊಟ್ಟು ಸಮುದ್ರದ ಆಳೋಡು ರಿಸರ್ಚ್ ಮಲ್ಪುನಗ ಒಂಜಿ ನಗರದ ಅವಶೇಷ ತಿಕ್ಕುಂಡು. ಅವಿತ ಪ್ರಕಾರ ಅವಳು ಒಂಜಿ ನಗರ ಇತ್ತುಂಡು ಪನ್ಪಿನ ಪ್ರೂವ್ ಆಪುಂಡು. ಆಂಡ ಒಂದು ಮಹಾಭಾರತದ ದ್ವಾರಕನೇ ಅಂದಿಂಚ ಪನ್ಪಿನಿ. ಒಂದೇ ವಿಷಯನು ದೀವೊಂದು ಎಸ್.ಆರ್. ರಾವ್ ನನಾತ್ ರಿಸರ್ಚ್ ಮನ್ಪುವೆರು. ಸಮುದ್ರದ ನೀರದ ಮಟ್ಟ ಏರೋಡದುಂಬು ಇತ್ತಿನ ನಗರಲೆನ ಬಗ್ಗೆ ರಿಸರ್ಚ್ ಮಲ್ತುಂಡ ನಮಕ್ ದ್ವಾರಕನು ಬುಡ್ನಂದಾಂಡ ಬೇತೆ ಒವು ನಗರದ ಬಗ್ಗೆ ಎಲ್ಲ ನಮಕ್ ಓಲ್ಲ ಬರೆತಿನ ಆವಡು ಬೇತೆ ರಾಜರ ಆಳ್ದಿನ ಆವಡು ಒವು ಪುರಾವೆಲ ಇಜ್ಜಿ. ಒಂದೆತ್ತ ಅರ್ಥ ಒಂದು ಸಮುದ್ರದ ಅಡಿಟ್ಟು ತಿಕ್ಕಿನ ಕೃಷ್ಣನಗರಿ ದ್ವಾರಕದನೆಯ ಅವಶೇಷ. ಸಮುದ್ರದ ಕೈತಲಿತ್ತಿನ ಭೂಮಿಡು ನನಾತ ಅಡಿಕ್ಕು ಪೋದು ನಾಡ್ನಗ ಅಲ್ಪ ಕೆಲವು ಮಣ್ಣದ ಪಾತ್ರೆಗಳು ಪೂರ ತಿಕ್ಕುವ. ಒಂದೆತ್ತ ಬಗ್ಗೆ ಸ್ಟಡಿ ಮಲ್ತದು ಎಸ್.ಆರ್. ರಾವು ಒಂದು ಮಹಾಭಾರತ ಕಾಲದನೇ ಅವಶೇಷ ಅಂದು ಕನ್ವಿನ್ಸ್ ಆಪೇರು. ಪ್ರೂಫ್ ಲೆಕ್ಕನೆ ಅಲ್ಪ ತಿಕ್ಕಿನ ಅವಶೇಷಲೆನ ಕಾರ್ಬನ್ ಡೇಟಿಂಗ್ ಮಲ್ಪುನಾಗ ಒಂದು ಸಾಧಾರಣ 5,000 ವರ್ಷಗಳ ದುಂಬುದ ಅಂದು ಪ್ರೂವ್ ಆಪುಂಡು. ಒಂದು ಸರ್ವೇದ ಬಗ್ಗೆ ದಿ ಲಾಸ್ಟ್ ಸಿಟಿ ಆಫ್ ದ್ವಾರಕ ಬುಕ್ಕುಡು ಡೀಟೇಲ್ ಆದ ಬರೆತೆರು ಎಸ್.ಆರ್. ರಾವ್.